ಬಲತಲಿ ಪಾಲೆ ಬಲತಲಿ ಪಾಲೆ ಬಲತಲಿ ಪಾಲೆ ಮಾತಾ ತುಳುವರೆಗ್ಲ ಅಂಜನೆ ತುಳುನ್ ಮೋಕೆ ಮಲ್ಪುನಂಚಿನ ತುಳುನಾಡು ಉಪ್ಪುನಂಚಿನ ಅತ್ತನಾಡ ತುಳುನಾಡದ ದೂರ ಐತಿಲ್ಲ ತುಳು ಅಪ್ಪೇನ ಮೋಕೆ ಮಲ್ಪುನಂಚಿನ ತುಳು ಭಾಷೆನ ಮೋಕೆ ಮಲ್ಪುನಂಚಿನ ಮಾತಾ ತುಳುವರೆಗ್ಲ ಆತ್ಮೀಯವಾನಂಚಿನ ಸೊಲ್ಮೇನ ಸಂದ ಒಂದು ಅಂಜನೆ ಆತ್ಮೀಯವಾನಂಚಿನ ಸ್ವಾಗತ ಬಯಕೊಂದಿಲ್ಲ ನಿಕ್ಲ ಮೋಕೆದ ನಮ್ಮ ತುಳುನಾಡದ ನಂಬರ್ 1 ರಿಯಾಲಿಟಿ ಶೋ ಅಬೇತೆ ಓಲಾತ್ ಖೇನ್ ಬಾಬಡೀಸ್ ಬಲೆ ತಿಳಿಪಾಲೆ ಎಸಲ್ ಮೂಜಿ ಖಂಡಿತವಾದ್ಲ ಇಂಚಿನ ಒಂದು ಕಾರ್ಯಕ್ರಮ ಮೂಜಿ ವರ್ಷಕ್ಕೆ ತುಂಬು ಎಂಚ ಪುಟ್ಟುನೊಂದು ಖಂಡಿತವಾದ್ಲ ಗೊತ್ತು ಜಾಂಡ ಅವು ಉಂಡಾಯಿ ಬೊಕ್ಕ ಏತೋ ಕಲಾವಿದರು ಸ್ಟಾರ್ ನಮ್ಮ ಪನ್ಪ ಬಾನಡು ಮೂಡು ನಂಚಿನ ನಕ್ಷತ್ರ ಅಂದ ಅಂಚಿನ ಸ್ಟಾರ್ ನಗಲು ತುಳುನಾಡಡ್ಲ ಉಲ್ಲೇರು ಪನ್ಪು ನಂಚಿನ ಮಾಮಲ್ಲ ವಿಚಾರನ ತೆರಿಪಾಯಿ ನಂಚಿನ ಒಂಜಿ ವೇದಿಕೆ ಅಂತ ಪಂಡ ನಾಡ ಖಂಡಿತವಾದ್ಲ ತಪ್ಪಾಯಿರ ಸಾಧ್ಯಜ್ಜಿ ಆ ಒಂಜಿ ಕಲಾವಿದರಿಗೆ ಬದುಕಡು ಬೊಲ್ಪು ಇಚ್ಚಿ ಪನ್ಪು ನಂಚಿನ ಬುಲ್ಪು ಇತ್ತು ನಾ ಬುಲ್ಪುನು ದೂರ ಮಲ್ತದ್ದು ಬದುಕಡು ಬೊಲ್ಪುನು ಕೊರ್ಪು ನಂಚಿನ ಒಂಜಿ ವೇದಿಕೆ ಅಂತ ಪಂಡ ನಾಡ ಅವು ಬಲೆ ತೆಲಿ ಪಾಲೆದ ಈ ಒಂಜಿ ವೇದಿಕೆ ಅಂತ ಪನ್ನಲ್ಲಿ ಖಂಡಿತವಾದ್ಲ ಈ ವೇದಿಕೆನ ಉಂಡು ಮಲ್ತಿನಾರು ಈ ಒಂಜಿ ಕೂಟನ ಉಂಡು ಮಲ್ತಿನಾರು ನಮ್ಮ ಮಾತನ್ನೆಲ್ಲ ಮೋಕೆದ ವಿಜಯನಾಥ್ ವಿಠಲ್ ಶೆಟ್ಟರ್ ನಮ್ಮೊಟ್ಟುಗುಲ್ಲರು ಜೋರಾನ ದಾಟಿ ಕೊರ್ಲಾರ ಆತ್ಮೀಯವಾದ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊನುಗ ಅಂಜನಿ ಒಂಜಿ ವೇದಿಕೆ ಆಪುನಂಚಿನ ಕಾರ್ಯಕ್ರಮ ನಮ್ಮ ವಿಶ್ವಡ್ ಓಲು ತುಳುವೇರುಳ್ಳೆ ರಾಕ್ಲಿಕ್ಕೆ ಮಾತ ಮುಟ್ಟೋಡ್ನಾಡ ಐಕೆ ಕಾರಣ ನಮ್ಮ ಟಿವಿ ಆಣ ನಮ್ಮ ಟಿವಿ ಉಂಡ ಓಡ್ನಾಡ ಕಾರಣ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಸೊ ಆರ್ನ ನಮ್ಮೊಟ್ಟುಗುಲ್ಲರು ಅರೆಗ್ಲ ಜೋರಾನ ತಾಟಿನ ಗೊರ್ಲೆ ಅರೆನ ಆತ್ಮೀಯವಾದ ಎದುಕೊನುಗ ಅಂಜನೆ ನಮ್ಮೊಟ್ಟಿಗೂ ಕನ್ನಡ ಚಿತ್ರರಂಗದ ನಂಬರ್ 1 ಸಂಗೀತ ಮಾಂತ್ರಿಕೆ ಎಂದು ಬಂದಿದ್ದಾಡ ಅವು ಮಿಸ್ಟರ್ ಗುರು ಕಿರಣ್ ಗುರುವಣೆ ನಮ್ಮೊಟ್ಟುಗುಲ್ಲರು ಅರೆಗ್ಲ ಜೋರಾನ ತಾಟಿನ ಗೊರ್ಲೆ ಅರೆಗ್ಲ ಆತ್ಮೀಯವಾದಿ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊನುಗ ಅಂಜನೆ ಭೋಜ್ಪುರಿದ ಬಾರಿ ಮಲ್ಲ ಪುಗಾರ್ದನ್ ಪಡೆಯ ಅಂಚನ ಮಲ್ಲ ಪುದರ್ನ ಮಲ್ತಿನ ಅಂಚನ 55 ಚಿತ್ರೊಲ್ಲೆಡು ನಟನೆ ಮಲ್ತಿನ ಅಂಚನ ಪಾಕಿ ಹೆಗಡೆ ನಮ್ಮೊಟ್ಟುಗುಲ್ಲರು ಅರೆಗ್ಲ ಜೋರಾನ ತಾಟಿನ ಗೊರ್ಲೆ ಅರೆಗ್ಲ ಆತ್ಮೀಯವಾದ ಎದುಕೊನುಗ ಅಂಜನೆ ನಮ್ಮೊಟ್ಟಿಗೂ ಸುರೇಶ್ ಶೆಟ್ರಲ್ಲ ಉಳ್ಳರು ಅರೆಗ್ಲ ಉಡಲ್ ನಿಂಜಿನ ಸೊಲ್ಮೆರು ಅರೆಗ್ಲ ಜೊರಾನ ತಾಟಿನ ಗೊಲ್ಲೆ ಅರೆಲ್ಲ ಎದುಕೊನುಗ ಕಾಸರಗೋಡು ಜಿಲ್ಲೆ ದೂರ ಐತಿಲ್ಲ ಕಾಸರಗೋಡುಲ ನಮ್ಮ ತುಳುನಾಡದ ಒಂಜಿ ಅಂಗ ಕಾಸರಗೋಡು ತುಳುವೇರು ಉಳ್ಳರು ಕಾಸರಗೋಡು ದಗಲ್ಲ ತುಳುನು ಮೋಕೆ ಮಲ್ಪುನಕ್ಲೆಂದು ತೆರಿಪಾಯಿ ನಂಚಿನ ಕಾಸರಗೋಡು ಜಿಲ್ಲೆದ ಮಂಜೇಶ್ವರ ಉಪ ಜಿಲ್ಲೆದ ಮಂಗಲ್ಪಾಡಿ ಗ್ರಾಮದ 12 ನಾಡು ಎನ್ನ ಊರುಡ್ದು ಬತ್ತಿ ನಂಚಿನ ಒಂಜಿ ತಂಡ ಈತ ವೇದಿಕೆಗೆ ಬರ್ಪುಂಡು ಕುಡ್ಲ ಕುಸಾಲ್ ಬಂದ್ಪುರಂಚಿನ ಬಾರಿ ಪೊರ್ಲ ಗಂಟದ ತಂಡ ಆ ಹಳ್ಳಿ ಹಿಡ್ದು ಈಡ ಮುಟ್ಟ ಬತ್ತದ ಅಕಲ್ನ ಚಾತುರುಪುನು ತೋಜಾಯರ ಬರೊಂದುಲ್ಲೆರು ಈ ಒಂಜಿ ಅಕೇರಿದ ಘಟ್ಟಕ್ಕೆ ಬೈದೇರು ಮೂಲ ತೋಜಾವನಂಚಿನ ವಿಚಾರದಾದ ಅಂತ ಬಂದ ನಾಡ ನಮಗೆ ಬದುಕಡು ಸುಮಾರು ಜನ ಸುಮಾರು ರೀತಿಡು ಉಪದ್ರ ಕೊರ್ಪಿರ್ಗೆ ಆಂಡ ಇತ್ತವರಿ ಬರ್ಪುನಾಯಿ ಉಪೇಂದ್ರ ಪನ್ಪುನಾಯಿ ಆಯ್ ವಾ ನಮ್ಮನೆದ ಉಪದ್ರ ಕೊರ್ಪೆ ಬಂದ ನಾಡ ಈ ನಮ್ಮನೆಲ್ಲ ಉಪದ್ರ ಕೊರಲಿ ಅಂದ ನಿಗ್ಲಿಕ್ಕೆ ಆಲೋಚನೆ ಬರ್ಪುನಂಚಿನ ಸಹಜ ಅಂಜಾದ ಜೋರಾನ ತಾಟಿನ ಕೊರ್ಲೆ ಎದುಕೊಲ್ಲೆ ಕುಡ್ಲ ಕುಸಾಲ್ ಅಜ್ಜಿ ಓ ಅಜ್ಜಿ ಅಜ್ಜಿ ಶಾಲೆಗೆ ರಜೆ ಶಾಲೆಗೆ ರಜೆ ಶಾಲೆಗೆ ರಜೆ ತಾನ ಶಾಲೆಗೆ ರಜೆ ಕರುಣಾಕರ ಮಾಸ್ಟರ್ ತೀರ್ಬೋಯ್ರಿ ಏನ್ ಮಗ ನಮ್ಮ ಲೆಕ್ಕದ ಕರುಣಾಕರ ಮಾಸ್ಟರ್ ತೀರ್ಬೋಯ್ರಿ ರಾಮ ರಾಮ ದೇವರೇ ದೇವರ ಕೊಂದರ ಮನೆ ತೀರ್ಬೋಯ್ರ ಮಗ ದೇವರ ಅಂತ ನಿಗ್ಲೆ ರಜೆನಾ ಶಾಲೆಗೆ ರಜೆ ಅಂದ ಅಂತ ಬಣ್ಣಗುಂಡೈತೆ ಅಜ್ಜಿ ಜಲಜಕ್ಕ ನಿಲ್ಲಲು ಜನ ಸೇರ್ದಿರಿ ಏನಿಲ್ಲ ಜಲಜಕ್ಕ ನಿಲ್ಲಲು ಜನ ಸೇರ್ದಿರಿ ಜಲಜಕ್ಕ ನಿಲ್ಲಲು ಜನ ಸೇರ್ದಾರ ಜಲದ ತೀರಲ್ಲ ಅಂಚ ತೀರ್ನತ್ತಿಗೆ ಪೆದಿನಿಗೆ ಪೆದಿನಿಗೆ ಅಮ್ಮ ದೇವರೇ ಜಲಜ 8 ಬುಕ್ ಅನ್ಲ ಇನ್ನೇನ್ಲ ಪೆದ್ದಿಯಲ್ಲತ್ತ ಖುಷಿ ಅನಪ್ಪ ಸಜ್ಜಿ 8 ವರ್ಷ ಮಗ ಜಲಜಕ್ಕ 8 ವರ್ಷ ಕರಿತಿ ಪೆದಿನ 8 ವರ್ಷ ಅಂದ್ಯಾ ಅಜ್ಜಿ ಜಲಜಕ್ಕ 8 ವರ್ಷ ಕರಿತಿ ಪೆದಿನಲ್ಲ ಬಾಲೈತೆ ಇಲ್ಲ ಬೆಂಚಿನ ಮರಳು ಆಚರ್ನ ಮುಖದಾನ ಬಾಳ ಇತ್ತುದ್ದೆ ಪೋಡ ಯಾನೀರ್ಲೆಕ್ಕಿಂತ ಬಗ್ಗದು ಮುಂದೆ ದೇವರ ಒಂಚತ್ತೆ ಮಗ పెద్దనగ బాల ఊర ఇస్తే వద్దావా నా మరలుగా మన్నవాజా అవి ఏరు మరనా అవి ఏరియా
ಓ ರಾಮ ಯಾರ್ಯಾ ಕರುಣಾಕರ ಮಾಸ್ತರ್ ಯಾರೇ ಅರಿಂದ ಹಿಡಿದು ಹೋಯ್ತೀನಿ ಅಜ್ಜಿ ಅಜ್ಜಿ ಹಾ. ಇರ್ದಂಗಿಲ್ಲ ಇರ್ದಂಗಿಲ್ಲ ಹಾ? ಇರ್ದಂಗಿದ ಗುಲ್ಲೆ ಏನ ಇರ್ದಂಗಿದ ಗುಲ್ಲೆ ಕಣ್ಣ ಮುಚ್ಚಲನ ಕಣ್ಣ ಮುಚ್ಚಲತ್ತೆ ಓಕ ಜನಕ್ಕಲ್ಲ ಕಣ್ಣು ಕಟ್ಟಗೆ ಇರ್ದಂಗಿದ ಗುಲ್ಲೆ ಈ പോയോ മരലക്ക് മണ്ണ് വാട ಇರ್ದಂಗಿದ ചേട്ടി മണ്ണ് ఈయన చిన్ను నజ్జత ఇది మాస్టర్ అంది ఇది సైతి జరా ఓ రామ ఈరిదైతే జర రామ రామ ఓ ಅಜ್ಜಿ ಹಾ ವಿಷಯ ಗೊತ್ತುಂಡಿ ಎಂದಿನ? ಇರ್ನ ಪುಳ್ಳಿ ಹಾ. ಈರ ಸೈತ್ಯದಿಂದ ರಜೆ ಮಂತ ವೈದ್ಯನಿ ಇದೆ ಎಂತ ಮಾಸ್ಟರ್ ಈರ್ನ ಪುಳ್ಳಿ ಹಾ ಅಜ್ಜಿ ಸೈತೇರು ಬಂದು ಇಲ್ಲಗ ಬತ್ತೀನಿ ನೇ ಪೂ ಬತ್ತಂಬತ್ತೀನಿ ಇರಗು ರಾಮ ರಾಮ ದೇವರ ಇತ ಈರ್ದ ಹೊತ್ತು ಅಂತ ಅಂಚನ ಮಾಸ್ಟರ್ ಆ ಎನ್ನಡ ಹೊತ್ತು ಅಂಚ ಅಂಜ ಕರ್ನಾಕರ ಮಾಸ್ಟರ್ ತೀರುವೆ ಈರು ಸೈತಾರಿಗೆ ಅಂಚ ರಜೆಗೆ ಅಪಗಂಡ ಅಜ್ಜನೆಲ್ಲ ಕೆರ್ತೆ ರಾಮ ರಾಮ ದೇವರ ಹಿಂದೆ? ಅಂತ ಗೋಣ ಈಗ ಸನ್ನಿ ಮಿರ್ತುವರ ಬಾರಿ ಜೋರ್ಲ ನನ್ನಂಡತ್ತ ಕೆತ್ತನೆ ಕೆರುವೆ ದೇವರ ಕೆರುವೆ అమ్మ ఆ విషయాలే మాస్టర్ ఆ. హుషారులేవా పెద్దత మాస్టర్ ఓహో బుద్ధి జత ಇತ್ತೆ ಪೆದ್ದೆ ಬುದ್ಧಿಜ್ಜಿ ಸಾಲೆ ಗುಂಜಿ ಬರ್ರೆ ಪೂಜೆ ತಿಂಗಳು 30 ದಿನ ಬಿಡ್ಚನ್ನ 20 ದಿನ ಬರ್ಲತ್ತೆ ಅಯ್ಯ ಬರ್ಪರಿ ಕಾಲಿ 5 ದಿನ 6 ದಿನ ನಿಂಗುವೆ ಸೀದಾ ಬರ್ಪೆ ಬರ್ಪಾಸ್ ಹಿಂದೆ ಎಲ್ಲೊಂಜಿ ಸಾಲಿಗೆ ಇನ್ಸ್ಪೆಕ್ಟರ್ ಬರ್ರೆ ಏರೆ ಇನ್ಸ್ಪೆಕ್ಟರ್ ಬರ್ರೆ ರಾಮ ರಾಮ ದೇವರೇನ ಅವ ಶಾಲೆಗೆ ಪೊಲೀಸ್ ಬರ್ರಾಗೆತ್ತ ಎಂತಿನ ಹತ್ರ ನಾಳ್ತಾಯ ಓ ಅಜ್ಜಿ ಪೊಲೀಸ್ ಅತ್ತಜ್ಜಿ ಸಾಲದಿ ಮೇಲಧಿಕಾರಿ ಬರ್ರೆ ಅಧಿಕಾರಿ ನಕಲು ಅಬಗಾರಿ ಅದಿ ಅಬ್ಬಕಾರಿ ಅತ್ತಿ ಅಧಿಕಾರಿ ಅದು ಆಯ ಗೊತ್ತುಂಡೆ ಎಂಕ್ಲೆ ಇಂಚ ಕಲ್ಪೊಂದುಲ್ಲ ಅಂತ ಓಡತ್ತೆ ಅಕ್ಲೆಗೆ ಹಿಂದೆ ಇಂಬೆ ಇಂಚನೆ ಕೆಲವು ಪ್ರಶ್ನೆ ಮತ್ತೆ ಒಂಜಿ ಉತ್ತರಲ ಸರಿ ಬಂದ್ ಪೂಜೆ ಅಧಿಕಾರಿ ನಕ್ಲೆ ಬತ್ತಕ್ಕೆ ಎಂದಾಗ ಮರ್ಯಾದೆ ಏರ್ನ ಒಬ್ಬನಿ ಎನ್ನತ ಎನ್ನ ಬೇಲೆ ಬೋವು ಹಿಂದೆ ಆ ಹುಷಾರ್ಲೆ ಮಾಸ್ಟರ್ ಅಪ್ಪಗೆ ಯಾನ್ ಕಲ್ಪ ಹೋಚಿಂದ ರಾತ್ರಿ ಭದ್ರಾಡ ಓದ್ಬಿ ಹಿಂದೆ ಇರ್ನ ಎದುರುಡೆ ಏನ ಕೆಲವು ಪ್ರಶ್ನೆಗೆ ಬಂಗದ ಬಿಡ್ತಿ ಸುಲಭದ ಕೇವನು ಕೇಳಂಗೆ. ಒಂಜಿ ಉತ್ತರ ಪನ್ನಡಿಗೆ ಅನಂಬೆ ಈಗಳ ಏ ಅನಂಬೆ 6 6 ಎಷ್ಟ 6 + 6 ಎಷ್ಟು ಪನ್ನಂಬೆ ಪಂತ ಪನ್ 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 ಪಂತ ಹಾ 6 ಹಾ 8 8 10 12 15 20 25 30 ನಿಲ್ಲಿಸ ಯಾವಂಬೆ ನಿಲ್ಲಿಸು ಆ ತೂಯರತ್ತೆ ಹಾ? ತೂಯರತ್ತೆ ಆಜಿ ಆಜಿ ಎತ್ತಂದು ಗೊತ್ತಿಜ್ಜಾಗಿ 6 6 12 ಆ 6 6 12 ಅಲ್ಲೇ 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 ಅಜ್ಜಿ ನಾನು ಮಾಸ್ತಂತೂ ಲಾಗಿದಕ್ಕೆ ಬಿಕ್ಕಿ ಚುಚ್ಚು ಓ ಮುರಾನಿ ಶಾಲೆಡ್ ಬತ್ತ ಬಂಡೇರು 10 2 12 ಮನದಾನಿ ಬತ್ತ ಬಂಡೇರು 8 4 12 ಬಂಡೇರು ಐತ ಮನದಾನಿ ಬತ್ತ ಬಂಡೇರು 6 6 12 ಕೂಡ ತುಲ್ಲೆಗಿತ್ತೆ ಇತ್ತೆ ಬೇಟನಾರ್ಮ ಯಾನು ಒಯ್ನಪುರ ಮಂಡೆಡ್ದಿ ಎಂಕ ಬಂಗಾ ಪೂಜಾ ಅಂದ ಪನಿക്ക് ಬಂಗಾಪುಜ ಮಗ 6 6 12 ఒక మాస్టర్ వీళ్ళు ఒరొర మరలేక నేల్పణ అంది వీరేను బదలు మల్తకేను దాయి ಒಂಜೆಗೆನ್ನರ ಅಬ್ಜ ಆಗ ಬಂಗಾಪುಜ ಪಾಪ ಬಂಗ ಆಯಗಪ್ಪನತ್ತು ಎಂಕಿ ಬಂಗಾಪಿ ಇಂದೆ ಇದು ಲೆಕ್ಕದ ಇರ್ಕೇಂಡ್ರದ ಒಂಜಿ 12 ಗೊತ್ತಿಜ್ಜಿ ಯಾನ್ ಇಂಗ್ಲಿಷ್ ತಗೇನು ಹಿಂಗ್ ಸುಲಭದ ಈಗಲ ಮೊನ್ನೆ ಕಳಿಸಿದ್ ನೆನಪುಂಟಲ್ಲ ಮುರನಿ ಗಡಪುಡ್ ನಾನು ಕರೆಕ್ಟ್ ನೆನಪು ಪೊಡೆ ತೂಲೆ ಮಂಡೆ ತೂಲೆ ಈಗಲ 1ನೇ ತಿಂಗಳು ಜನವರಿ 2ನೇ ತಿಂಗಳು ಫೆಬ್ರವರಿ ಹಾಗಾದ್ರೆ 9ನೇ ತಿಂಗಳು 9ನೇ ತಿಂಗಳು ಡೆಲಿವರಿ ಕರೆಕ್ಟ್ ಆಯ್ತಾ ಮಾತ್ರ ಡೆಲಿವರಿ ಅವಡೆ 9 ತಿಂಗಳು ರೆಸ್ಟ್ ಬಿಡ್ಚ ರೆಸ್ಟ್ ಬೋರ್ಡು ಮಗಸಾಯ ಕಾಲ ಅದೇ 1 ತಿಂಗಳು ಸೆಪ್ಟೆಂಬರ್ ಅತ್ತೆ ಇಂದೆ ಕಲ್ಪುಜಿದ ಆತೇ ಪೋಂಡು ಮಲಗು ಶೆತ್ ವಾ ಉಪದ್ರೆ ಸಾಲಡ್ ಇಡೀ ಓಡು ಬಿಡತ್ತು ಬಾರ್ದೆ ಐಕ್ ನೆಕ್ಕಂದು ಕಲ್ದಕ್ಕುನಿ ಓಡು ಇಡೀ ಬಿಡತ್ತು ಬಾರ್ದೆ ಗೊತ್ತುಂಡೆ ಇಂಬೆ ಇಂಚನೆ ಪೋಣ ಎಂಚಾಬೆ ಗೊತ್ತುಂಡೆ ಗ್ಯಾರಂಟಿ ಉಪೇಂದ್ರ ಅಪ್ಪೆ ಉಪೇಂದ್ರಿ ಉಪದ್ರದ ಉಪೇಂದ್ರಿ ರಾಮ ರಾಮ ದೇವರ ನನ್ನ ಏರ್ನ ಸುದ್ದಿ ಅಲ್ಲದೆ ಪಣ್ಣ ಉಪದ್ರತ ಉಪೇಂದ್ರನ ಸುದ್ದಿ ತೆಪ್ಪೋಡ್ಚೆ ಮಗ ಅಪಗಂಡ ಇರೆಲ್ಲ ಉಪದ್ರ ಮಲ್ತದೆ ಆ ಎಂಕೆಂದಾನೆ ಅಯ್ಯ ಮಲ್ಪ ಉಪದ್ರ ಮಲ್ಪ ಅಂದ ಜನ ಕುಲಿಯರ್ಲ ಉಲ್ಲೇರ ಮಗ ಅವು ಸರಿ ಪಕ್ಕ. ಅದೇ ಉಪದ್ರ ಕಂಡ ಬಟ್ಟ ಹಚ್ಚಾಪುಂಡು ಭಯಂಕರ ಉಪದ್ರದ ಇರೇನ ಮಲ್ತದೆ ಅದೇ ಮುತ್ತು ಜೆರೆ ಇಲ್ಲ ಕರ್ನ ತಿಂಗೊಳ್ಡು ಮಗ ಎಂಕ್ಲ ಜಾಲ್ಡು ಒಂಜಿ ಹುಚ್ಚು ರೈತಿನ ಹುಚ್ಚು ಎಂಕು ತೋಜಿದತ್ತ ಮೀ ಉಪೇಂದ್ರ ಓಳಿತ್ತೆ ಗೊತ್ತಿ ರಬಕ್ಕ ಬಾರ್ವತ್ತಿ ಇಂಚ ಬಗ್ಗದು ದೂದು ಬಂಡೆ ಅಜ್ಜಿ
ಒಂದು ಎಡ್ಡೆ ಮರಿ ಸೈತಿನ ಓಹೋ ಎನ್ನ ಜಾಲ್ಡ ಸೈತಿನತ್ತ ಅದು ಸಾವಡು ದೆಕ್ಕ ಸಾವಾವು ಆ. ಅಂಚ ಮಗಂದ ಪೆನ್ಷನ್ ತ ಕಾಸು 2,500 ರೂಪಾಯಿ ತಿಂಡಿಯಾ ಅಂಚಂ ಬ್ಯಾಗೂರ್ನ ಸಾವು ಮಾಲ್ ಪಾಡಿಂದು మీరు 2,500 ರೂಪಾಯಿ 19 ಉಪೇಂದ್ರನ ಸೊದ್ದೆ ಆಯೇ ಸಾವು ಮಾಡ್ತಾರೆ ಸುಬ್ರಹ್ಮಣ್ಯಗೆ ಓದುತ್ತೆ ಸಾವು ಸಾವ ಹಾಗೆ ಅನ್ಬೋದು ಭಾಷೆ ಇದ್ದಲ್ಲಿ ఒక ಆತು ಬರ್ತಾನ ಸುಂದರ ಅತ್ತೆ ಸುಂದರಡ ಉಚ್ಚುದಾಗ ಅತ್ತೇನು ಅಂಡ ಅಂತ ಸುಂದರಿಂಚ ಬಗ್ಗದ ತೂತು ಬಂಪಿ ದೆಕ್ಕ ಸಾವು ಮಲ್ಪೋಡು ನಿಜ್ಜಿಂದು ಹೌದು ನನಗೆ ఒక ಒಳ್ಳೆಗೆ ಇರ್ಲ ಸಾವು ಮಲ್ಪೇರು ಅವಿತ್ತೆ ಒಳ್ಳೆನ ಒಳ್ಳೆ ಉಚ್ಚಚ್ಚಿಯ ಅಪಘಾತ ಉಪೇಂದ್ರ ಇರೆಲ್ಲ ಬರ್ತದೆ ಇರೆಗರ ಅಡ್ರೆಸ್ ಸಾರ ಇವೊಮ್ಮೆ ಓ ರಾಮರಾಮ್ ಅಜ್ಜಿ ಯಾಂಬರ್ಪೆಜ್ಜೆ ಇದು ಎಡ್ಡ ಆಯುಸುಂಡವಿ ಈಗಲೂ ಪಾತಿರ್ನೇ ತಡ ಉಪದ್ರ ಮಲ್ಪನ ಉಪೇಂದ್ರ ಬತ್ತಿ ಹಲೋ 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 ಫೋನ್ ಕಟ್ಟು ಮಾರೆ ಸನ್ನಿ ಕಾಸು ಮುಗಿನ ಮುಗಿಲಿ ಮಾಸೆ ಕರ ಮೊಬೈಲ್ ಉರ್ಲಿ ಮೊಬೈಲ್ ಏನ ಫೋನ್ ಕಟ್ಟಾನ ಮೊಬೈಲ್ ಉರ್ಲಿ ಚಾರ್ಜ್ ಅತ್ತಿ ಇವರ ಉಪಕಾರ ಒಂದು ಅರ್ಜೆಂಟ್ ಫೋನ್ ಮಲ್ಪಿರುತ್ತೆ ಅಂಚರ ಮೊಬೈಲ್ ಕರೆನ್ಸಿ ಖಾಲಿ ಆ ಕಡೆ ಎಂಚಿನ ಮಾಸ ಮಾರ ಅಜ್ಜೆ ವಾಜೆ ಓ ಮೊಬೈಲ್ ಉಂಟಾ ಓ ಮೊಬೈಲ್ ಉಂಟಾ ಅಂದು ಅಂಚ ನೆಂಚಿನ ಮೊಬೈಲ್ ಮೊಬೈಲ್ ಅವಂಚಿನ ಮೊಬೈಲ್ ಉಂಟಾ ಅಂದು ಇಡ್ಡ ಅನ್ಕೊಂಡೋಕೆ ಬಚ್ಚರಿ ಜಗುದ್ಯಾರ ಅವತ್ತ ಹೆಚ್ಚಿನಿ ಮಾತಾಡಿದ್ಜ ಮೊಬೈಲ್ ಇಜ್ಜ ಏ ರೂಪೇಸು ಸಬ್ಬಸ್ ಎಂಚಲ್ಲದ ಸರಳನ ರೂಪೇಶ್ ಮೊಬೈಲ್ ಉಂಡೆ ஒரு அர்ஜென்ட் நீ கால் மால் பெரிய தனஞ்சு துக்கற ಮೊಬೈಲ್ ஊருக்கு ಮಾಗೆ ಬೋಯ್ పగలు ఇత్త పగలు ఎంచా అవి అన్న ఫోన్ కట్టాను ఇందులో ఎన్నని కుడొంచి సల్లు అన్న మూజిగాస్త ನಿನ್ನ ಬೊಡಿದಿಗೆ ಲವ್ ಲೆಟರ್ ಕೊಡ್ತೀನಿ ಅನ್ನಿ ನನ್ನ ನಿನ್ನ ಕುಟುಂಬದಕ್ಕಲೇ ಊರ ಕೊರುವ ಲವ್ ಲೆಟರ್ ಎಂಚ ಯಾನು ಓಲುಳ್ಳಂಗ ಯಾನು ಭೂತನಾಥ ಸೇತರ ದೇವಸ್ಥಾನ ಅವಳು ಕೇಸರಿ ಚುಟ್ಟು ಬೋಲ್ ತಾಂಗಿ ವಾಡ್ದು ಮುಳ್ಕೊಳ್ಳೋ ಬಲ್ಲ ತಾಕಿ ತಾಕನ ಬಲಮ ಬಲ್ಲ ತಾಕ ಆರಿ ಬರ್ತನೆ ಎಂದ ನೀನು ಪಾಂತಿಲ್ಲಂಡ ಬಲ ಮುಳ್ಳಿಲ್ಲ ನಾ ಮಾಡ ತಾಗುಣ ಥ್ಯಾಂಕ್ಸ್ ಅಣ್ಣ ಬೋಡ ಸುರ್ರೆ ಬಂಡೆ ಕೋರಚ್ಚಿಂದು ಬೋಡ ಮಾಸ್ಟೆ ದೇ ರೂಪೇಶ್ ನಾನು ಯಾಪ ತೂಪು ಸೀಸನ್ 3 పోయి ಮೂಂಜಿ ವರ್ಷೋಡು ಕದು ಇದೇನು ಯಾಪ ತೂಪೆ ಎತ್ತು ವರ್ಷ ನಮ್ಮ ಗುರ್ತ ಒಂಜಿ ಫೋನಿಗೆ ಎನ್ನ ಕೊರಿಯಾರೆ ಉಂದುಂದೆ ಬಾಂಧವ್ಯ ವಂಡ ಉಂದು ಒಟ್ಟಾರೆ ಬಾತೇರು ಮಂಡ ಬೆಚ್ಚಾಪುಡು ಮಾರೆ ಅವರ ಕೇನ ಅತ್ತೆ ಮಾಸಂಜಿ ತುಲೆ ಒಂಜಿ ಫೋನಿಗೆ ಎನ್ನ ಕೊರಿಯಾರೆ ಬೆಚ್ಚಾಪು ಜಬಗ ಉಪೇಂದ್ರ ಉಪೇಂದ್ರ ಅದೇ ಅವು ತಂಪುದ ನೀರ ಕೊಂಡು ನೀರು ಅಂದ ಕೊಂಚ ಬೊಟ್ಟು ಹೊರ ಮಗ ಎಂಚಾ ದೊಡ್ಡದ ಭಾಷೆ ಆದಿದ್ನಿಯಾ ಅವು ದೊಡ್ಡದ ಭಾಷೆ ಆದ್ರೆ ಪುನಃ ನೀರು ಹತ್ತಿ ತಮಿಳ್ನಾಡ್ದು ಗಂದಿ ನಾನು ಓ ತಮಿಳ್ನಾಡ್ದೆ ನಮ್ಗೂ ನೀರಿಗೆ ಬರಗಲ್ಲಣ್ಣ ನೀರಿಗೆ ಬರಗಲ್ಲತ್ತಿ ಇಲ್ಲಿ ವಿಶೇಷತೆ ಉಂಟು ಈ ನೀರು ಒಂಜಿ ಮುಕ್ಕಲಿ ಪರಿಸಾತಿಗೆ ಸತ್ಯನೇ ಅನ್ಕೊಂಡು ಈ ನೀರು ಒಂಚೂರು ಪರಿಸಾತಿಗೆ ಸತ್ಯನೇ ಅನ್ಕೊಂಡು ಅಂದ ಒಂಜಿ ಮುಕ್ಕಲಿ ಬರ್ಲೇಗಿರು ಓ ಬರ್ಚೋರ್ಚಿ ತಾನೆ ಬರ್ಚೋರ್ಚಿ ಆ ನೀರು ಬರ್ದ ಸತ್ಯ ಅನ್ಬುಜ ಅಂದು ಯಾನೋರ್ ಬುಜಿ ತಾನೆ ಯಾನ್ ಬರ್ಯನ ದುಂಬದ ಕಾರ್ಬಾರ್ದ ಪೂರ ಪಿತ್ತಲೆ ಉಪೇಂದ್ರ ತಾತೆ ಈ ಪನ್ನಿ ಸತ್ಯ ತಾನೆ ನೀರು ಬರಂಡ ಸತ್ಯ ಅನ್ಕೋನ ತಮಿಳ್ನಾಡ್ದ ಗಂದಿನಿ ಸತ್ಯ ಯಾನಂದೆ ಒಂಜಿ ಮುಕ್ಕಲಿ ಪರಿಸಾತಿಗೆ ಸತ್ಯ ಸತ್ಯನೇ ತಗೊಂಡ್ಬೋನು ನಾನು ನಂಬೇರೆ ಚೆಕ್ ಯಾನೊಂದು ಪರ್ಣ ಸಾತಿಗೆ ಶುರುವಾತೀನಿ ಅನಿತ ಸುಳ್ಳು ಬಂದ್ಬಿಡ ಕರಮ್ಮನೆ ಇಜ್ಜಿ ಸತ್ಯನೇ ಪೂರ ಹುಡ್ದ ಯಾನ ನಂಬಿಸಿದ್ದು ಈ ಸೇದಾದ ಗೊತ್ತಿಲ್ಲ ಎನ್ನ ಬೊಡ್ಡಿ ದೇವರ ಸುಳ್ಳು ಅನ್ಪುನಿಯ ಕಾದಾಂಡು ಯಾಪತ್ತುಂಡಲ್ಲ ಫೋನ್ ಡೆ ಉಪ್ಪುನಿ ಕೇರ್ನಾಗ ಕಸಿನ್ ನೆಗ್ಗಿ ಮಾಮು ಓವು ಸತ್ಯ ಅಂದು ಗೊತ್ತಾ ಪೂಜಾ ಒಂತೆ ಪರ್ಪಂಡ ಸತ್ಯ ಗೊತ್ತಾವದ ಐಕೆಡ್ಡೆ ಆಬೋಣದು ಒಂಜಿ ಮುಕ್ಕಲಿ ಭರಣ ನಂಡ ಸತ್ಯ ಪೂರ ವಿಧ ಏರ್ಬೋಡು ಅವು ನೀರು ಕೊರ್ಪನ ಅವರ ಮೊಬೈಲ್ಗೆ ಎಣ್ಣ ಮಲ್ಲ ಜನ ಮಲ್ತಾರ ಮಾರ್ರೆ ಇರ್ಬೋಡತ್ತ ಬೊಕ ಅಂಚನೆ ಕೊರಿಯರ ಆಪುಜಿ ಈತೆಕ 500 ರೂಪಾಯಿ ಆತದು 500 ಮಲ್ಲ ಸಿದ್ದಿದಾರ ಕೊರ್ ನಾವು 200 ರೂಪಾಯಿ ಉಂಟು ಕೊರಲಿಯಾ
ಅಜ್ಜ 200 ರೂಪಾಯಿ 500 ರೂಪಾಯಿ ನೀರು 200 ರೂಪಾಯಿಗೆ ತಮಿಳ್ನಾಡ್ದು 19 ದಿನ ಅಜ್ಜಿ ಆಂಡ ಬೇಕಾ ಇರ್ನ ಬಿಟ್ಟಿದ್ರೆ ಸಂಶಯ ಆಯ್ತಾ ನೀವು ಆತ ಅಕ್ಕಳೊಂದು ಕುಟುಂಬ ಸರಿಯಾಗ್ಬಿಡು ನಂಡ ಆಯ್ತಾ ಇರ್ನು ತಂಡ ಇರ್ನು ಕೊಲ್ಲಿ ಅಲೆಗೆ ಕಲ್ಪೋಡಲೆಗೆ ಏರಗ್ಲ ಪರಲೇತವು ಏ ರೆಗ್ಲ ಬರೋಲಿ ಬಾರಿ ಸತ್ತಿಗೆ ಸತ್ಯನೇ ಅನ್ಕೊಣವು ಒಂದು ನೀರು ಎಂಚ ಒಂದು ನೀರು ಸತ್ಯ ಇದ ನೀರು ಸತ್ಯ ನಾ ಬುಡದಿ ಕೊರ್ಲಿ ಗರ್ಲ ಅನ್ಕೊಂಡೇನಿ ನೀರು ಇರ್ಮದ ಗುರುನ ಒಳ್ಳೆ ಸತ್ಯನೇ ಸತ್ಯ ಅನ್ಪುನ ಸತ್ಯ ಅಂಚ ಅಜ್ಜಿ ಎಂಚೊಲ್ಲಾರು ಎಂಚೊಂಡು ನೀರು ನೀರು ಇದು ಅದು ಸತ್ಯ ಪನ್ಪುನತ್ತ ಮರ ಸತ್ಯನೇ ಬಂದ್ಬಿಡಿಯ ಸತ್ಯನೇ ಸತ್ಯ ಅನ್ಪುನ ಮಗಂಜಿ ನಾವು ಯಾರು ಸರ್ ವೈರ್ ಸರಿಸುತ್ತ ಹಲೋ ದಾದಾ ಓ. ಓ ಮಲ್ಲೆ ಮಿಜಾರು ಮೂಲೆ ಮೂಲೆ ಓಲು ಓಲು ಮೂಲು ಮಿಚಾರ್ ಓಲು ಮೂಲು ಮೂಲತ ಅದನ್ನ ಅಲ್ಲ ಮಿಚಾರ ವಿಚಾರ ಓಟನ್ನ ಗಂಟ ಕಣ ಕಣ ಆಟ ಒಂದು ಸೀದಾ ಬೈದಿದ್ದಿ ವಿಚಾರ ಮೂಲ ಮೊಕಲು 80 ಕಿಲೋಮೀಟರ್ ದುಂಬು ಬೋಲೆಣ್ಣ 80 ಕಿಲೋಮೀಟರ್ ದುಂಬು ಬೋಲೆ ಅಂತ ಪಿರವಣ್ಣ ಅನ್ನಿಕಲು ಓ ರಾಮ ಹೆಚ್ಚಿನ ಸಂಗತಿ ಏನಿದ ಅಣ್ಣ ಇಲ್ಲಗ ತೂಬೂರ್ನಿಗೆ ಇಲ್ಲಾಗೆ ಇಲ್ಲಗ ತೂಬೂರ್ನಿಗೆ ನಿಕಲು ಪೋಣಗ ಇಲ್ಲಿ ಬಸ್ ಮಾಪುಣ ಅದು 80 ಕಿಲೋಮೀಟರ್ ಪಿರ ಬೋಲೆ ತಿರ್ಗೋ ಒಟ್ಟಾರೆ ಸೀದಾ ಬರ್ಬುಣೇನಾ ಗಾಡಿ ತಿರ್ಗೋ ಹಾ ಬೋಲೆ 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 ಅಂಚ ಸಪಾಸ್ ಓ ಮಾರಿ ಮಿಜಾರು ಮೂಲತ ಮರ್ಲಿರ್ಲ ಪೋಡಿಯ ನಂಗೆ ನಾನು ಅಜ್ಜಿ ಒಂಜಿ ಕುಸಿದುಲೆಗೆ ಎಂಚಿನ ಕುಸಿ? ಇನ್ನಿಂಜು ಗಟ್ಟಿದಿದ್ರೆ ಎಂಜಿನದಿದ್ರೆ ಅಲ್ಲೇ ಅವು ವಿಚಾರ ಒಂದು ಮುಳ್ತುರ್ತೆ ಸೀದಾ 80 ಕಿಲೋಮೀಟರ್ ಬಿರ ಹೋಯಿ ಆವಂದು ಇತ್ತಿನಾಗ್ಲೇ ನಟದಿಗಾರ ಒಂದು ಕುಸಿ ಒಂಜಿ ಕುಸಿ ಬಾಸೆ ಜನ. ಒಂಜಿ ಕುಸಿ ಎಂಜಿನ ಖುಷಿ ಒಂಜಿ ಗಿರಿಗಳು ಒಂಜಿ ಉಪದ್ರ ಮಾಡ್ತಾನೆ ಒಂಜಿ ಬಾರಿ ನಿದ್ರೆ ಯಾರ್ಕೊಂಡು ನಿದ್ರೆ ತಿನಿಗೆ ತಬಲದು ಚೋಡು ಮಗ ಬಾಸೆ ಜನ ಹಲೋ ಸಣ್ಣ ಅಜ್ಜಿ ಹಾ ಸರಿ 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 ಹೌದಾ ಅಂದ ಉಲ್ಲೆ ಉಲ್ಲೆ ಪನ್ಪೆ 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 ಅಮ್ಮೇರ್ ತೀರ್ವೇರ ನಮ್ಮ ಉಪೇಂದ್ರ ಈ ಅದ್ ಬ್ಯಾರ್ ಸರ್ಸ್ ಓಡೆ ಗಡಪುಡ್ಮೆ ಪೋಡಿಯ ಬ್ಯಾಟ್ ಪಟ್ ಪೋಂಡ ನಂಕದಾನೆ ಮರ್ಲಿರ್ಲಕ್ಕ ಮೂಲೆ ಪಿರ ಗಡಪುಡಿ ಅತ್ತೈ ಪೋಡೆ 80 ಕಿಲೋಮೀಟರ್ ನಂಕದಾನೆ ಓಡೆ ಗಡಪುಡ್ ನೀವು ದಾಯ ಗಡಪುಡ್ ನೀವು ಇಲ್ಲಿ ಬೊತ್ತನಿಗೆ ಪೋಡೆ ಬತ್ತ ಏರ್ನ ಇಲ್ಲ ಏರ್ನ ನಂಕ ಆ ಪೊತ್ತು ನಿನ್ನೆ ಇಲ್ಲ ನಿನ್ನೆ ಇಲ್ಲ ಓ ದೇವಾ ಇತ್ತ ಬುಲ್ತದಾಲ ಫಲಜಿ ಮೇವು ಸುರೇ ಬುಲಿಪೋಡು ಬೊಕ್ಕೋರಿಗೆ ಉಪದ್ರವಪನಗ ಐನ ಸುಖ ಪಡೆಯವನತ್ತು ಅಪ್ಪ ಗೊತ್ತೋಡು ನಂತು ಮಾತಾದು ಬುಲ್ತದಾಲ ಫಲಜಿ ಮೇ ಉಪದ್ರವಗಳು ಒಂದು ಲೆಕ್ಕ ಉಂಡು ಮೇ ಲೆಕ್ಕ ಉಂಡು ಮಾತೆಲ್ಲ ನಟದಿರಿಗ ಬೆಬ್ಬಿ ಹಾ ಬಾಸೆ ಜನ ಆ ನಾನಾ ಬುಲ್ತದಾಲ ಫಲಜಿ ಲಕ್ ಲಕ್ ಆಯ್ ನಾಡು ಬೋಡ ಲಕ್ ನಮ್ಮ ಲಕ್ ಲಕ್. ಲಗ್ ಅಕ್ಕೆ ಅನ್ನ ಮಂಜಾಲ್ ಪರ ಲಗ್ ಬುಲಿಪಚ್ಚಿ ಲಗ್ ಓ ರಾಮ ನನ್ನ ಓ ನಿನ್ನ ಇಲ್ಲ ಪೊತ್ತು ಬಂತ ಮರ್ದಾಯ ತೆಲಿಪ್ಪುಂದಾಯ್ನದ ಎಂಕಿ ಎಲ್ಲದ ನೆನಪ ತೆಲಿಕತ್ತೀನಿ ಅಂಚೆ ಎಲ್ಲ ಬ್ಯಾಂಕ್ ದಾಖಲು ಜಪ್ತಿಗೆ ಬರ್ಪೆ ಅಂತೀರಿ ಅಕಲು ಬತ್ತಿನ ಅಕಲು ಬೊಣ್ಣೆ ಉಜೊಂದು ಓಡು ಈ ಈ ಜನ್ಮಡ ಸುದ್ರಾಪುಜ ಈಳತ ಮಣ್ಣಿಂದು ಅಪ್ಪ ಈ ಸುದ್ರಾಪುಜ ಈ ಸುದ್ರಾಪುಜ ಖುಷಿ ಮನ್ಪವಲೆ ಖುಷಿ ಆತ್ತೆ ಬೊಕ್ಕಂಚಿ ಇತ್ತಿನಾಗ್ಲೇ ನಟದಿರಿಗ ನಿಕ್ಕೆ ಖುಷಿ ಆತ ಅವನಿಗೆ ಖುಷಿ ಅಜ್ಜಿ ಸಣ್ಣ ಮೇತ್ ಬಾರ ನಡ ಬಾತರ್ ನೋಡತ ಇಂಕು ದುಂಬೆ ಹುಷಾರಿಜ್ಜಿ ಮಗ ಅಜ್ಜೆ ಹಾ. ಹುಷಾರ್ಜ ಹುಷಾರಿಜ್ಜಿಯ ಗಾನಜ್ಜೆ ಜುಲಾಬಿಯ ಎಂಚ 4 ದಿನ ಅಂಡು ಜುಲಾಬು ಓ ರಾಮ ಆಹಾ. ಏತ್ ಸರ್ತಿ 10 ಸರ್ತಿ ಓಪುಂಡಿಯ ಅಂದ ಏತ್ ಮಾತ್ರ ಮಲ್ತ ನಾವು ಓಹೋ ಮಾತ್ರ ನಿಂಗದು ಸಾಕದು ಉರ್ಕು ಆಟ ಒಂದು ನನ್ನ ಉರ್ಕುಲ್ಲ ಉರ್ಕೊಡ್ಲೆ ಕಮ್ಮಿ ಇದೆಯಾ ಎಂಚಿನ ಅಜ್ಜಿ ಹಾ ಉಜುಲಾಬು ಶುರು ಅಣ್ಣ ಸೀದಾ ಡಾಕ್ಟರ್ ನಡೆ ಹೋಗುಣ ಅಬ್ಬಾ. ಉಪೇಂದ್ರ ಎಂಚೇನ ಮುಳ್ಳು ಹಾ ಉಳ್ಳೆ ಉಪೇಂದ್ರ ಎಲ್ಲಿ ಉಳ್ಳೆ ಉಪೇಂದ್ರ ಮರ್ದಲುಂಡು ಓ ಬೊಕ ತಾನೆ ಮರ್ದಿ ಚಂದ ಅಂದ ಇಂದಿ ಹಾ ನನ್ನ ಜುಲಾಬು ಶುರು ಅಣ್ಣಗ ಹಾ ಈ ಕೆಂಪು ಗುಂಟು ಮುಸುಂಟು ಅವಳು 4 ಸಲ ಬೀಜಿಲಿ ಜುಲಾಬುಂತುಡು ಅಂದ ಬಾಕೆ ಸಿಲ್ಲಿ ಅತ್ತೇವು ಜುಲಾಬು ಸುಲಾಬುಡು ಅಂತಾರೆ ಅಪ್ಪನ ವಿಧಾನ ಜುಲಾಬಿ ಸುರನಾಗ ಮುಸುಣದಲ್ಲ ಆಟ ಆಡ 4 ಸಲ ಬೀಜಲೆ ಜುಲಾಬುಂತುಡು ಹಾ ನಾನು ಇದು ಉಪೇಂದ್ರ ಓ ಇದೊಂದು ಮೂಜಿ ಸರ್ತಿ ಆಟ ಆಡ ಜುಲಾಬು ಅಂತ ದಾನೆ ಉಂತಂದೆ ಹಾ. ಆತ ಮಲ್ಲ ರೈಲು ಉಂತುಡುಗೆ ಬೊಕೈರ್ನ ಜುಲಾಬು ಉಂತಂದ ಬಾಚೆ ಜನ ಯಾನ್ ಅಂದೋಡ
ಆಡಾಬ್ನ ಎಂಚಿನ ಕುಶಾಲ ಹಾ ಬಚ್ಚಲು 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 ರೆಕಾರ್ಡ್ ಬಚ್ಚಲು ಮಾಡೋ ಓ ಅವು ಆಡ ಒಂದು ಬೈದಿನ ಅತ್ತಿ ಅಲೆ ಇರ್ನ ಪುಲ್ಲಿ ಅಲೆ ಪುಲ್ಲಿ ದೇವರ ಬಾಲಕ್ಕೆ ದಾನಂಡಿಯಾ ದಾನ ಆಯ್ತು. ಬಾಲಕ್ಕೆ ದಾನಂಡಿಯಾ ಎಂಚಿನ ಕೂರ ಮರಮ್ಮ ಎಂಚಿನಮ್ಮ ಹಾ ಹಾ ಜೋರ್ಮ ಓ ರಾಮ ದೇವರ ದಾದಾಜಿ ಬೊಂಬೆದ ಪಿಪಿ ನಿಂಗಿದೆಯಾ ಬೊಂಬೆದ ಬೀಬಿಲಿ ನಿಂಗಿದೆ ಓ ರಾಮ ಕುಟ್ಟೋಚಿ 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 ಅಜ್ಜಿ ಉಪೇಂದ್ರ ದಾದಿ ಕೇರಿ ಕಪ್ಪೆನು ಒತ್ತಲೆ ಕಾತಲೆ ಚೆಕ್ ಎಂಚಿನಿ ಎಂತ ಮಲ್ಪಣ ಮರ ಓ ಮುಟ್ಟೋಚಿ ಮುಟ್ಟೋಚಿ ರಾಮ ಎಂತ ದಪ್ಪುಣ್ಯಾ ಶೇ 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 ಎಂತ ದಪ್ಪುಣ ಒಮ್ಮೆ ಉಪೇಂದ್ರ ಇದು ನೀರು ಮೀನಿ ಬರ್ಪಾವಚ್ಚಿ ಇದು ನೀರು ಮೀನಿ ಬರ್ಪಾವಚ್ಚ ಒಂಜಿ ಚೊಂಬು ನೀರು ಬರ್ಪ ನೀರು ಬರ್ಪಾವಚ್ಚಿ ದಪ್ಪಾಡೆ ಒರ್ಚಿ ಜತ್ತದು ಬಿಪಿ ಓಲೋಲು ಅತ್ತಾಂದ ಅವಳು ತಿಕ್ಕದು ಬಿಪಿ ಆವಡು ನಾನು ಬಿಪಿ ನೀರು ಬರ್ಪಾವಚ್ಚಿ ಶೇ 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 ಎಂತ ದಪ್ಪುಣ ಮರ ಇರಿಚಲ್ಲಿ ಎಂತ ದಪ್ಪುಣ ಎಂಚಿನ ಒಟ್ಟಾಸಿ ತಿಕ್ಕನೆ ನಿಂಗದು ಮೂಳು ಬತ್ತದಕ್ಕೆ ಹೂವೆಲ್ಲ ಕೌಂತು ಎಂಚಿ ಎಂಚಿನೊಂದು ಎಂಚ ಎಂಚ ನಿಂಗಿನೆಂಚ ಎಂಚಿ ನೆಟ್ಟಂಡಿ ಅಲ್ಲಿ ಲಾಯಕೊಂಡು ನೆಟ್ಟಂಡು ಅಜ್ಜೆ ನೆಚ್ಚೇತು ಕೊಡ್ತಾರಿ ಆಕೆ ಇರತ್ತೇನೆ ಬೊಂಬೆಗೆ 25 ಕೊಡ್ತಾರ ಹಾ. ದಿನ 75 ಮಾರ್ಗನ ಮರ್ಲಿಯಾ ಅక్కడ ಏನೆನ್ನ ಮಂಡೆ ಹೆಚ್ಚೋಡಿಲ್ಲ ಎಂತ ದಪ್ಪುಣ ಮರ ಎಂಚಿನ ಆಯ್ಸಬಸ್ ಅಜ್ಜಿ ತೂಲೆಜ್ಜಿ ಹಾ. ಆ ಮೂಳು ಮುಟ್ಟಕೊಂಡ ಮೂಲಮ್ಮನ ಆಯ್ಸಬಸ್ ನೇ ಅಜ್ಜಿ ಅಲೆ ತಿಗಲೆಗೆ ಮುಟ್ಟ ಎಂಕಿ ನಮ್ಮ ಮರ್ಲು ಆಚಾರ ನಿಕ್ಲೆ ನಮ್ಮ ಇಂಚ ಅಲ್ಬೋಣ ಎಂಚಿ ನಾವು ನಮ್ಮ ತಮಿಳ್ನಾಡಿಗೆ ಫೋನ್ ಅಲ್ಬೋಣ ತಮಿಳ್ನಾಡಿಗೆ ಜಾಲ ಆಯ್ತಾಗ ಮನೆ ಅಂಟಾಗ ಮನೆ ಅಂತಿ ಹಾ. ಅವು ಏರಿ ರೋಬೋ ಜಪ್ಪುಡ್ದು ಜಪ್ಪಾರ ಅಪ್ಪನಿಗೆ ರೋಪ ಜಬಡ ದಪ್ಪೆರ ಹೌದಾನೆ ಬೋರ್ವೆಲ್ಗೆ ಬಾಳೆ ಉರ್ದಿನಿ ಪಿಪಿ ಅತ್ತ ಒಟ್ಟಾರೆ ದೆಪ್ಪುನೆ ಎಂಚ ಜಪ್ಪುನಪ್ಪ ನಮ್ಮ ಇಂಚ ಅಲ್ಬೋಣ ಎಂಚ ನಮ್ಮ ಫೇರನ್ ಲವ್ಲಿ ಫೋನ್ ಅಲ್ಬೋಣ ಪ್ಯಾರನ್ ಲವ್ಲಿ ಅಂದೆ ಫೇರನ್ ಲವ್ಲಿ ಅವು ಅವು ಪ್ಯಾರನ್ ಲವ್ಲಿ ಆಡೋ ಒಂದು ಹೊತ್ತಿನತ್ತ ಪ್ಯಾರನ್ ಲವ್ಲಿ ಅತ್ತೆ ಪ್ಯಾರ ಸರ್ವಿಸ್ ಅವು ಬೇರೆ ಅಂದೆ ಫೈರ್ ಸರ್ವಿಸ್ಗೆ ಫೋನ್ ಮಾಡ್ತಾರೆ ಬೇಕದಾನೆ ತೂ ಊರ್ದುನ ಪಿಪಿ ಊರ್ದಿರತ್ತೆ ದೊಡ್ಡಕ್ಕೆ ಎಂಚ ಜಪ್ಪುಣ ಆಂಡ್ ಗಡಿ ಬಿಡಿ ಮಾಡ್ಕೋಚಿ ಹಾ. ತೂಕ ನಮ್ಮ ಹೆಂಚಿನ ಆಲೋಚನೆ ಅಲ್ಪುಗ ಹಾ. ಒಟ್ಟಾಸಿ ನಿಂಗು ನತ್ತಮೆ ನಿಂಗನ ಆಲೋಚನೆ ಅಲ್ಪೋಡು ಆಯ್ತು ಸರ್. ಆಸ್ಪತ್ರೆ ಕೊಂಡೈ ಓಟಿ ಆಸ್ಪತ್ರೆ ಆಸ್ಪತ್ರೆಗೆ ಹಾ. ಆಸ್ಪತ್ರೆ ಕೊಂಡ ಖರ್ಚು ಏತಾವು ಏತಾವು ಅಡ್ಡ ತಿಗಿಪ್ಪೋಡು ಹಾ. ಇದ್ರ ಪೆನ್ಷನ್ ಕಾಸಲಜ್ಜಿ ಹಾ. అయితే ಅಡ್ಡ ತಿಗಿತದ ಖರ್ಚು ಏತಾವು ಗೊತ್ತುಂಡ ಕಂಡ ಬಟ್ಟೆ ಖರ್ಚು ಅವು ಆಸ್ಪತ್ರೆಗೆ పోవందదన్న ವ್ಯವಸ್ಥೆ ಮಾಡ್ಬೇರ ಅಪ್ಪನದು ಬೇಗ ಆಯ್ತು ಸಬಸ್ ಲಾಯಕುಂಡಿ ಓ ಉಪೇಂದ್ರ ಮರ್ಲಿ ಯಾವ ಮರ ಬೇಗ ಎಡ್ಡೆಡ್ಡಿ ಎಂದು ಎಂಚಿನಡ್ಡೆ ದೇ ಇಲ್ಲ ತೂರಿಪುನ ವಾಂಟಂಡ ತೂರಿಪುನ ವಾಂಟಂಡಿ ವಾಂಟೆಂಡು ಇರ್ಪೋಲಿ ವಾಂಟೆ ಆತೋ ಅಲ್ಲಿ ವಾಂಟೆತ ಉಪೇಂದ್ರ ಓ ವಾಂಟೆನ ಅವಡ ಬೊಕೆಂಜಿ ನಾವು ಸೊ ವಾಂಟೆ ಅಪ್ಪಜ నేను ఆకది కెరియర్ వాంటే కనాలి ಉಪೇಂದ್ರ ದಾದಿ. ಎಂತ ಕಲರ್ ಡೌನ್ ಎಂಚಿನ కలడ్డావు నత్తి ఒక ఆడావుడు ಎಂಚಿನ ಡೌನ್ వాళ్ళ తాళన తాళాడు ಕಾಲರೆಂಚಿನ ಫಲಕ್ಕಯ బక్క ఇచ్చిన ఒట్టారు బగ్గు బగ్గు మారి ఒట్టారు తిక్కనే కూడా నింగింది రామ ರಾಮ ರಾಮ ದೇವರೇನ ಬಾಲೆನಿ ಕೆರ್ಪನಯ దాది ಬಾಲೆನಿ ಕೆರ್ಪನಯ ಹಾಕದೆ ఆకు రత్యం ಅವಕ వాళ్ళు అట్టుంటారు అట్టాడు ಅವ ಎಂಚ ರಟ್ಟುನು బక్క ಈ ನಮ್ಮನೆ ಹಾಕ್ಯಂಡ ಇತ್ತನ ಇಟ್ಟ ಬೂರ ರಟ್ಟು ಮಾರ ಒಟ್ಟಾರ ಒಟ್ಟೆ ಅಂತಾರ ಹಾಕಂತೆ ನಂದೆಲ್ಲ ನಿಂಗು ನಿಂಗೆ ಮಾರಿ ದಿಕ್ಕಿನೇನು ಪೂರ ಕೈಗೆ ದಿಕ್ಕಿನೇನು ನಿಂಗು ನತ್ತಮ ಭಾಷೆ ಗಟ್ಟನೆ ದೇ ಮೊಬೈಲ್ ಒತ್ತೊಳ್ಳಿ ಮೊಬೈಲ್ ಒತ್ತೊಳ್ಳಿ
మళ్ళా మళ్ళా పెద్ద పాతేరునగా బెచ్చాపినది బ్యాలెన్స్ అది దా ಬೆರಿಬೂಜಿಲೆ ಬೆರಿಬೂಜಿಲೆ ಓಟೆಗೆ ಆಯ್ತಾ ಪಿಪಿ ನಿಂಗಿದೀನಿ ಓ ಆಯ್ನ ಆಯ್ನ ಬೆರಿಬೂಜಿಲಿ ಅಜ್ಜ ವಾಜ್ಯ ಕುಟುಂಬದ ದೈವ ದೇವರೇನು ಎನ್ನಲಿ ఒక ಬೆರಿಬೂಜಿಲಿ ಆದಿ స్వామి భూతనాథేశ్వర మేళ బీపీ పుష్క జారాది జారనండ ವರ್ಷ ಎಂಗಳ ಬತ್ತೊಂದು ಇಪ್ಪಾವ బీపీ నుంచి తెప్పునే బీపీ నాకు తెప్పి ఇరేగి ಬೆರಿಬೂಜಿಲಿ స్వామి దేవరే కాతునబ్బా నీకు చెప్తాండి పేంద్ర ఇదలా నీకు దేవరే డాల్ పడవా పేంద్ర ఆ పీపీ నుంచే తెచ్చినాయా ఒక ನಿಗಲ ಪ್ರದರ್ಶನ ಇಂಚ ಆಂಡೇನು ಕೇರ್ನೆಗೆ ತುಂಬು ವಿಜಯಣ್ಣಡ ಒಂಜಿ ವಿಚಾರ ಪಂಡ ದಾದಾದ ಪಂಡ ವಿಜಯನ್ನೇ ಕರಿಸಲ ಪಣ್ಣದಿತ್ತಾರೆ ನಮ್ಮ ಪುಷ್ಪರಾಜನ್ ತೂದು ಕುಡ್ಲ ಕುಸಾಲ ತಂಡದ ಒಂಜಿ ಪೊರ್ಲ ಗಂಟದ ಒಂಜಿ ಪ್ರದರ್ಶನ ತೂದಾನೆ ನಿಂತ ಅರ್ಥದಾದ ಪಂಡ ಪೊಟ್ಟನೆ ಕುಟ್ಟಂಚದಿಚ್ಚಾಲ್ ಕುಟ್ಟನೆ ದೈವಂಚದಿಕ್ಕು ಸೊ ಅಂಜನೆ ಅಂಡ್ ಅರೆಗೆ ಉಪದ್ರ ಅಂತಾರೆ ಇರೆಗೆ ತಿಕ್ಕಿಂಡು ಉಪೇಂದ್ರಗೆ ಲಾಸ್ಟ್ಗೆ ತಿಕ್ಕಿಂಡು ಬಾರಿ ಖುಷಿ ಅಂಡ್ ನಿಖಲ ಪೊಲಬು ಕೋರ್ಲೆ ಅಶೋಕ್ ಕುಮಾರ್ ಬೇಕು ಪುಷ್ಪರಾಜ್ ಬಳ್ಳಾರ್ ರವಿರಾಮ್ ಕಂಡಿ ఒక నిగల ప్రదర్శన ఇంచ ఆండేను కేర్ನೆಗೆ ತುಂಬು ವಿಜಯಣ್ಣಡ ಒಂಜಿ ವಿಚಾರ ಪಂಡ ದಾದಾದ ಪಂಡ ವಿಜಯನ್ನೇ ಕರಿಸಲ ಪಣ್ಣದಿತ್ತಾರೆ ನಮ್ಮ ಪುಷ್ಪರಾಜನ್ ತೂದು ಈರೆಗೆ ಪಿಕ್ಚರ್ಡ್ ಆಕ್ಟಿಂಗ್ ಮಲ್ಪೊಲಿ ಆಯ್ನಾದ ಬೇಗ ತಿಕ್ಕುಣುಂದು ಈರು ಪಂಡಿ ವೆಟ್ಟಿಗೆ ಒಂಜಿ ತುಳು ಚಿತ್ರಣ ಅವರಿಗೆ ಆಫರ್ ಬೈದಿಂಡು ಮಲ್ತೊಂದುಲ್ಲೇರು ಬಾರಿ ಎಡ್ಡ ವಿಚಾರ ಏರೆಗ್ಲ ಪನೋಡ್ಸಿ ಅದೇ ಏರೆಗ್ಲ ಪನೋಡ್ಸಿ ಐಟ್ ಒಂಜಿ ಕಾಮಿಡಿಯನ್ ಆದ ಆಕ್ಟಿಂಗ್ ಮಲ್ತೊಂದುಲ್ಲೇರು ಇರ್ನ ಬಾಯಿದ ಪೊಲ್ಸುಡ ವಾತನ ಪನ್ನಡ ನಾಡ ತಪ್ಪತ್ತು ಅದೇ ಸಂಜೆ ವಿಜಯಣ್ಣ ಎಂಜಾದ ನೀರಿಗೆ ಪುಷ್ಪರಾಜ್ ಸರ್ ಹೆಂಗೆ ಮಸ್ತ್ ಖುಷಿ ಅಂಡ್ ಇತ್ತ ಇದಾಗ ತುಳು ಪಿಕ್ಚರ್ ತಿಕ್ಕಿದ ಬಂದಾಗ ಹೆಂಗೆ ಮಸ್ತ್ ಖುಷಿ ಏಪ ತಿಕ್ಕಿನ ಇದಾಗ ಏನಂತ ಶೂಟಿಂಗ್ ಆവുന്നുണ്ട് ಸರ್ ಆಲ್ರೆಡಿ అవునుండా బట్ ఏ పై ఇదకి ఆఫర్ బత్తింది దుమ్మే పైదిందా ಅತ್ತ ಇರು ಪನ್ನೆ ಹಿಡಿದು ಬುಕ್ಕೆ ಎಂಕೆ ಆಫರ್ ಬತ್ತೀನಿ ఓ పిక్చర్ ಅವು ಪನೋಡ ಬೊಡ್ಚ ಒಂದು ಎಂಚಿನ ಪನ್ನಡ ಬರ್ಚ ಸರಿ ನಾ ಬಾಯಿದ ಪೊಲ್ಸೆ ಅಡ್ಡೆ ಉಂಟು ಸರ್ ಅಂಚಾತಿ ಅನುಚೂರು ಇಡೊಂಜಿ ಕೇನೋಲೆ ಸರ್ ಕೇಂದ್ರ ಇಲ್ಲೇ ಸರಿ ಕೊಂಚ ರಜನಿಕಾಂತ್ ನೊಟ್ಟು ಕೊಂಚ ಎಲ್ಲಿ ಒಂಜಿ ರೋಲ್ ಮಲ್ಪೊಡ್ದ ಅಯ್ಯೋ ಆಸೆ ಮಾಡ ಅರ್ಬು ಪೆರಲ್ ನಿನ್ನ ಅರ್ಬು ರಾಕಿ ಆರು ಪಂಡ ಆಪುಡು ಅಂಚ ಬಾಕಿ ಗಿಡ ನೊಟ್ಟಿಗೆ ಹೀರೋ ಆದಲ್ಲ ಅವು ಸರ್ ice cream the casting change. Sorry Rupesh. ಅರೆ ನೀನು ಒಂಜಿ ಬುಡಿಯ Sorry. ಕೊಟ್ಟ ಇರ್ನ ಬಾಯಿದ ಪೊಲ್ಸು ಕೊಂಚ ತಿಕ್ಕುಣದು ಗ್ಯಾರಂಟಿ ಅಂಚ ನನ್ನೊಟ್ಟು ಒಂಜಿ ಬುಡಿಯ ನಾಳೆಗೆ ಅದು ಯಾನ್ ದೇವರ ಕೈ ಮುಖ ತರಪಿನ ಬರಡಂದು ತರೆ ಒಡ್ಡು ಸೇರಿ ತುಳು ತಾರೆ ಹೇ ಕುಜಲ್ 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 ಬೀರ ಬರ ಕುಜಲ್ ಅವದಾದ ಮಲ್ಪೆರ ಅಭಿಜ ಸರ್ ಕುಜಲ್ ಬತ್ತಿನ ನಾಲೇನ್ ಪಾಕಿ ನಕಲ್ ಬರುವೆ ನೆನಪಿನ ಎನಿವೆ ಎನ್ನ ಲೆಕ್ಕಡು ಅವು ಶಾಸ್ತ್ರ ಭೂತನಾಶ್ವರ ದೇವರನ ಆಶೀರ್ವಾದ ಹತ್ರ ಇದಕ್ಕೆ ತಿಕ್ಕಿದ್ದೀನಿ ಎನ್ನ ಪಾತ್ರ ಆಡ್ತದೆ ಇದು ಬಾರಿ ಮನಸ್ಸಿನ ಮೂಲು ನಿನ್ನ ಇರ್ನ ಪ್ಲೇ ಮಲ್ದಾರ್ ಇರ್ ನಾಟಕ ಮಲ್ದಾರ್ ಮೂಲು ಅಂಚಾದ ದೇವರಿಗೆ ಖುಷಿ ಆದ ಕೊತ್ತು ಎನ್ನ ಲೆಕ್ಕಡು ಥ್ಯಾಂಕ್ ಯು ಸರ್ ಈದ ಸ್ಕ್ರಿಪ್ಟಿಂಗ್ ಲೈಕ್ ಅಂತ ಬಂದಾಗ ಸ್ಟಾರ್ಟಿಂಗ್ ಅಂಡ್ ಬರ್ಪೆಟ್ಟು ತುಂಬು ಮೂರು ಜನಲ ಕ್ಯಾರೆಕ್ಟರಿಂಗ್ ಭಾರಿ ಖುಷಿ ಉಂಟು ಮೂರು ಜನತೆಲ್ಲ ಕ್ಯಾರೆಕ್ಟರ್ ಭಾರಿ ಬೇತೆ ಸ್ಟೈಲ್ ಇದೆ ಅಕಲು ಆ್ಯಕ್ಟ್ ಮಾಡ್ತಾ ಇರ್ತೇನೆ ಐ ಥಿಂಕ್ ಅಜ್ಜಿನ ಎಂಟ್ರಿ ಬೊಕ್ಕ ಅಂಚನೆ ಬಾಲ್ಯದ ಸ್ಪ್ಯಾಸ್ಟಿಕ್ ಅದು ಬಂದಾಗ ಸ್ಪ್ಯಾಸ್ಟಿಕ್ ಆಟ ನೋಡಿ ಸರ್ ಅವು ಕಂಟಿನ್ಯೂಸ್ ಮನ್ಪನ ಕೆಲಸ ಅವು ಸುಲಭದತ್ತು ಆರ್ನಲ ಟೀಚರ್ನೆಲ್ಲ ರೋಲು ಭಾರಿ ಲೈಕ್ ಬಂದಿರಿ ಈರು ಬತ್ತ ಬೊಕ್ಕ ಐಟ್ ಇದೆಲ್ಲ ಸ್ಪೈಸ್ ಇಂಗ್ಲೀಷ್ ಪನ್ಪಿನಿ ಇದೆಲ್ಲ ರುಚಿ ಬರ್ತೇನೆ ಇಂಕ್ ಸೊ ಓವರ್ ಆಲ್ ವಾಸ್ ಅ ವೆರಿ ಸ್ಮೂತ್ ನೈಸ್ ಗುಡ್ ಪಂಚಸ್
ವೆರಿ ಗುಡ್ ಕಾನ್ಸೆಪ್ಟ್ ಸೂಪರ್ ಬ್ಯಾಕ್ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಅಂಡು ಬೇತೇನೆ ಒಂಜಿ ಕಾನ್ಸೆಪ್ಟ್ ಮಲ್ದಾರು ಅಂಚ ಜನಕ್ಲೆಗ್ಲೆ ಮಸ್ತ್ ತೆಲ್ಕೆ ಬರೋದಿತ್ತುಂಡು ಎಕಡೆ ಸಂದೀಪ್ ಶೆಟ್ಟಿ ನಮ್ಮ ಪ್ರಶಂಸದ ಒಟ್ಟಿಗೆ ಕುಲ್ನಾಗ 6 ಪಂಡೇರು ಅವು ಜನಕ್ಲೆ ಡಿಸೈಡ್ ಬಂದ್ಪಿರ್ರಿ ಸ್ಕ್ರಿಪ್ಟ್ ಇಟ್ಟುಂಡು ಅಂಚೆನೆ ಈತ್ ಲೇಟ್ ಅಣ್ಣ ಜನಕ್ಲೆ ಮಸ್ತ್ ತೆಲ್ತೋದಿತ್ತೆ ತಾಟಿ ಬಿಡುತ್ತೇರು ಸೊ ಇನ್ನ ಸ್ಕ್ರಿಪ್ಟ್ ಬಾರಿ ಎಡ್ಡತಂದ್ರೆ ಹಿಂಗೆ ತೋಜು ನಿಂಕು ಐ ಥಿಂಕ್ ವೆರಿ ಗುಡ್ ಆ್ಯಕ್ಟ್ ನಿಖಲ್ 4 ಜನತೆಲ್ಲ ಟ್ಯಾಲೆಂಟ್ ಬಾರಿ ಉಂಡು ನಿಂಗೆ ಚೋಜು ನಿಂಕು ಐ ವಿಶ್ ನಿಖಲ್ 4 ಜನಕ್ಲೆ ನನ್ನ ಪಿಕ್ಚರ್ ತಿಕ್ಕಡುಂದು ಬಟ್ ಪುಷ್ಪರಾಜ್ ಸರ್ ಇದಕ್ಕೆ ಬ್ಯಾಂಗ್ಳೂರು ಮುಟ್ಟ ಪೋರೆಂಡು ಎನ್ನ ಲೆಕ್ಕಡು ಕನ್ನಡ ಪಿಕ್ಚರ್ ಮುಟ್ಟ ಪೋರೆ ಇದಕ್ಕೆ ಅವಕಾಶ ಉಂಡು ಹೆಂಗೆ ಎನ್ನ ಮನಸ್ಸು ಅಂಚೆ ಬಂದ್ಬಿಡು ಆಯ್ತು ಬರೀಟು ಗುರುಕಿನ ಮೂಲರು ಇದಕ್ಕೆ ಅದನ್ನ ತರ ಇದೆ ಕೊಂಚ ಅದನ್ನ ಕುಜಲ್ ಇದೆ ಕೊಂಚ ಚುರ್ಕೊಂಡಲ್ಲ ಯಾವ ಸೊ ಸೂಪರ್ ಆಕ್ಟ್ ಐ ಥಿಂಕ್ ವೆರಿ ನೈಸ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ವಾ ವಿಜಯನಾಥ್ ವಿಠಲ್ ಶೆಟ್ರಿ ಇದು ಪಂಡಿನ ಆಪುಡು ಆರೆಗ್ಲು ಒಂಚೂರು ಕಾನ್ಫಿಡೆನ್ಸ್ ಬರ್ತದೆ ಸೊ ಅಂಚಾದ ಪರ್ಸನಲ್ ತಿಕ್ಕೋಡು ಕೆಲವು ಯಾಲ್ನ ಕೇಂದ್ರ ಉಂಟು ಅಂಚನೆ ಪಂಡ್ರ ಒಂಚೂರು ದಿನ ಪೈಲಕ ಟೆಂಗ್ ಶ್ರೀ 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 ಜ್ಯೋತಿಷ ಕೇಂದ್ರ ಮತ್ತು ಮಲ್ತಲ್ಲ ಮಲ್ಪೇರಾರು ಆಲ್ ದ ಬೆಸ್ಟ್ ಇದಕ್ಕೆ ಅಂಜನೆ ನಮ್ಮ ಡಾಕ್ಟರ್ ಶಿವಚರಣ್ ಶೆಟ್ರಿಗೆ ಎಂಚಾಂಡು ಕೇನ್ಗವಲ್ಲಿ ಕುಡ್ಲ ಕುಸಲ್ ಸುರುಕೊಂತೆ ಫಸ್ಟ್ ಸೀನ್ ಒಂಚೂರು ರಾಜೇಶ್ ಅವೊಂಜಿ ಪರಾಜೋಕು ಒಂಜಿ ಮಂತರ್ ಅವು ಸ್ಟಾರ್ಟಿಂಗ್ ಸ್ಲೋ ಪೋಂಡು ಮಾತ್ರ ಹೊರ ಪುಷ್ಪರಾಜ್ ಎಂಟ್ರಿ ಆಯ್ಬೋಕ ಬೋಕ ಅವು ಸಿಕ್ಸರ್ ಬೂರೊಂದೇ ಪೋಂಡು ಭಾರಿ ಶೋಕ ಅಂಡ್ ಒಂಜೊಂಜಿ ಬಿಟ್ಟಿಲ್ಲ ಪ್ರತಿಯೊಂಜಿ ಬಿಟ್ಟಿಲ್ಲ ಶೋಕ ಆದ್ ಬೋತುಂಡು ಮಾತ್ರ ಒಂಜಿ ಅವು ಆ ವಾಕಿಂಗ್ ಸ್ಟೈಲ್ ದಾಯಗ ಅಂಚ ಅವು ಕೂಡ ನೀಕು ಅವೇ ರಿಪೀಟ್ ಅನ್ಬಾರ್ದು ನವೀನ್ ಪಟೀಲ್ ನನ್ನೇ ಒಂಜಿ ಕಾಪಿ ಮಂತಂದು ಕಾರ್ ನಂಜಿ ಅಟ್ಟೆ ಪಾಡ್ದು ಅಜ್ಜಿನ ರೋಲ್ಲ ಒಂಚೂರು ಅವು ಆನಂದ್ ಶೆಟ್ಟಿ ಲೆಕ್ಕ ಅವು ಯು ಕ್ಯಾನ್ ಕಮ್ ಔಟ್ ವಿತ್ ಸಮಥಿಂಗ್ ಬೆಟರ್ ಆಫ್ ಯುವರ್ ಓನ್ ಸ್ಟೈಲ್ ನಿಖಲನೇ ಒಂಜಿ ಸ್ಟೈಲ್ ಅವು ಒಂಚೂರು ಓವರ್ಲಾ ಹಾಕೊಂಡು ಆತ ಇಟ್ಸ್ ನಾಟ್ ಫನಿ ಆಲ್ಸೋ ಅವೇನೊಂಜಿ ಚೇಂಜ್ ಮಾತ್ರ ಥ್ರೂ ಔಟ್ ತೆಲ್ಪದು ಪರ್ಫೆಕ್ಟ್ ಆತ ಬಟ್ ಈವನ್ ನವ್ ಐ ಫೀಲ್ ನಿಖಲ್ನ ಆ ಕೃಷ್ಣನ ಮಂದಿನ ಇಟ್ ವಾಸ್ ಮಚ್ ಬೆಟರ್ ದೆನ್ ದಿಸ್ ಆಲ್ಸೋ ಅವೇನಿತ್ತ ನಿಖಲ್ ಫೈನಲ್ ಬಂದ್ಬಿಡಿತ್ತಾನೆ ಅವು ಐತಾತ್ ಕ್ಲಾಸಿಕ್ ಆ್ಯಕ್ಟ್ ನಿಖಲ್ನ ಇಟ್ ವಾಸ್ ಒನ್ ಆಫ್ ಯುವರ್ ಬೆಸ್ಟ್ ಆ್ಯಕ್ಟ್ಸ್ ನಿಖಲು ಫಸ್ಟಿಗೆ ಬಂದಾಗ ಈ ನಿಖಲ ನೆನಪೊಂದು ಶ್ರೀಶಾಂತ್ನ ಟವಲ್ ಬತ್ತೊಂದು ಇಡಮುಟ್ಟ ನಡತೊಂದು ಬರ್ತಿದ್ದೀನ ದಟ್ ವಾಸ್ ಒನ್ ಆಫ್ ದ ಸೂಪರ್ ಬ್ಯಾಕ್ಸ್ ಆಫ್ ಬಲೆ ತೆಲಿಪಲ್ಲಿ ಮಾತ್ರ ನಥಿಂಗ್ ಲೈಕ್ ಕೃಷ್ಣ ವಾಸ್ ಅಲ್ಟಿಮೇಟ್ ಭಾರಿ ಶೋಕ ಆದಿತ್ತು ಇನ್ನಿತಲ್ಲ ಪರ್ಫಾರ್ಮೆನ್ಸ್ ಇಟ್ ವಾಸ್ ಎ ಟಾಪ್ ಕ್ಲಾಸ್ ಪರ್ಫಾರ್ಮೆನ್ಸ್ ಫಿಟ್ ಫಾರ್ ದ ಫೈನಲ್ ಈಗಲ ಪ್ರತಿಯೊರಿಯ ನನ್ನ ಆ್ಯಕ್ಟಿಂಗ್ಲ ರಾಜೇಶ್ನ ಒಂಚೂರು ರೋಲೇ ಎಲ್ಲಿ ಇತ್ತನು ಬತ್ತು ಬೋಪಿನ ರೋಲ್ ಎಲ್ಲಿ ಇತ್ತನು ಮಾತ್ರ ಪುಷ್ಪರಾಜ್ ವಾಸ್ ಆಸ್ ಹಿಮ್ಸೆಲ್ಫ್ ಸೂಪರ್ ಒಂಜಿ ಲಕ್ಷ ಫಿಕ್ಸ್ಡ್ ಡೆಪಾಸಿಟ್ ಪಾಡ್ಲಕ ಫೀಲ್ ಆವೊಂದುಂಡು ಏನು ಇದನ್ನ ಮಟ್ಟಿಗೆ ಗುರು ಅಣ್ಣಲ್ಲಿ ಆರ್ದಾಡ ಅನ್ಬೇಕೇನು ಕಾವಲಿ ಕುಡ್ಲ ಕುಸಲ್ ನಿಜಾದ ಹೊರಕ್ಕೆ ಕರೆಂಟ್ ಬತ್ತಿಲ್ಲ ಕಾರಣ ಮುಲ್ಲು ಎಡ್ಡೆ ಆತಂದೆ ಐ ಥಿಂಕ್ ಪುಷ್ಪರಾಜ್ ವಾಸ್ ರಿಯಲಿ ಗುಡ್ ಇನ್ ದ ಪರ್ಫಾರ್ಮೆನ್ಸ್ ಟೋಟಲ್ ಟೀಮ್ ಎಡ್ಡೆ ಆತನೆ ಅವೇ ಆ್ಯಕ್ಚುಲಿ ಎಕಡೆ ಪಂಡೇನೆ ಕ್ಯಾರೆಕ್ಟರ್ಸ್ ಅವು ಆ್ಯಕ್ಚುಲಿ ಏಪಲ ಅಂಚನೆ ಒಂಜಿ ಓಲ ಊರುಡು ಒಂಜಿ ಕ್ಯಾರೆಕ್ಟರ್ ಕ್ಲಿಕ್ ಆಯ್ಬಿಟ್ಟಿಗೆ ಪೀಪಲ್ ಗೆಟ್ ಇನ್ಫ್ಲೂಯೆನ್ಸ್ಡ್ ಸೊ ಕುಡ್ಲದ ಅಜ್ಜಿನ ನಾಟಕ ಕೊಡ್ಬೂರು ಒಂಜೆಲಕ ಒಪ್ಪೇರು ಅಕಲ ನಡಪನ ಸ್ಟೈಲು ಈ ಪರ್ಪಿನ ಕೊಲ್ಲ ಸಾಧಾರಣ ಕೈತಲ್ ಒಂಜೆಲಕ ಒಪ್ಪೇರು ಮಾತ್ರ ಆ್ಯಕ್ಚುಲಿ ನ್ಯಾಚುರಲ್ ದುಂಡ ಒರಿ ಎವ್ರಿಬಡಿ ಈಸ್ ಡಿಫ್ರೆಂಟ್ ಅಂಚ ಚಡ್ಡಿ ಒಂದು ಏರ್ ಇಂದು ಮಲ್ಪೇರೆ ಕ್ಯಾರೆಕ್ಟರ್ ಮಾತಿರಲ್ಲ ನನ್ನ ಲೆಕ್ಕೊಡು ಕುಡ್ಲಡೆ ಏನು ಏತೆ ತೋತಿನ ಪೂರ ಒಂಜೆಲಕ ತೋಜುವೇರು ಒಂಜೆಲಕ ಮಲ್ಪೇರು ಅವು ಆ್ಯಕ್ಚುಲಿ ಇಟ್ಸ್ ಟೂ ರುಟೀನ್ ಏಪಲ ಬಲೆ ತೆಲಿಪಾಲಿ ಪಂಡಿ ಪೆಟ್ಟಿಗೆ ಈಟ ಒಂಜಿ ಹೊಸ ವೇವ್ ಬರ್ತದೆ ಅಂಚ ಅವು ಆ ಸಪ್ರೇಷನ್ ಕ್ಯಾರೆಕ್ಟರ್ ಸಪ್ರೇಷನ್ ತೋಜಿದಿತ್ತನ ನನ್ಲ ಎಡ್ಡೆ ಆತ ಒಂದು ತೋಜಿಂಡು ಬಟ್ ಎವ್ರಿಥಿಂಗ್ ಇಟ್ ಕೆಪ್ಟ್ ಅಪ್ ದ ಗ್ರೂವ್ ಟೆಂಪೋ ಮೇಂಟೈನ್ ಮಾಡ್ತಾ ಒಂದೇ ಪೋತುಂಡು ಇಡೀಟ್ ಇಟ್ ವಾಸ್ ಎ ವಂಡರ್ಫುಲ್ ಆ್ಯಕ್ಟ್ ಲೈಕ್ ನಥಿಂಗ್ ಒಂಜಿ ಪರ್ಟಿಕ್ಯುಲರ್ ಪಾಯಿಂಟ್ ಮಲ್ಪರೆ ಅಂದಿಜ್ಜಿ ಟೋಟಲ್ ಎಡ್ಡೆ ಆ್ಯಕ್ಟ್ ಎವ್ರಿಬಡಿ ಇಸ್ ಡನ್ ವೆಲ್ ಇಬಿಡ ವಾ ಭಾರಿ ಎಡ್ಡೆ ಕಮೆಂಟ್ ತಿಕ್ಕಣ ಅಂಚನೆ ಎನ್ನ ಮೂವಿದ ನೆಕ್ಸ್ಟ್ ಮೂವಿದ ಹೀರೋಯಿನ್ ಪಾತಿರೋರಿತ್ತ ಪಾಕಿ ಹೇಗಡೆ Doubtful. Hero ಹೀರೋ ಚೇಂಜ್ ಮಾಡ್ದಾರ New selection. That's what I said. ಅತ್ತ ವಾಟ್ ಯು ವಾಸ್ ಟೆಲ್ಲಿಂಗ್ ಇಸ್ 100% ಅರ್ನ ಆಕ್ಟಿಂಗ್ ಬಗ್ಗೆ ಯಾರಿಗೆ ಧೈರ್ಯ ಉಂಡಿಗೆ ಅದೇ ಸರ್ ಯಾನಿತ್ತೀನಿ ಹೀರೋ ಫಸ್ಟಿಗೆ ಅತ್ತ ಕರೆಕ್ಟ್ ಇತ್ತ ಪಂಡಿತಾದ
ಇತ್ತೆ ಚೇಂಜ್ ಆಣ ಮೂಲು ಮೂಲು ಇದು ಹೀರೋ ರಂಜಣ್ಣ ಹೀರೋ ಇತ್ತ ಪುಷ್ಪರಾಜನ ಕನ್ನಡ ಮಲ್ತಂದಿಲ್ಲ ಯಾನೆ ಅರೆಗೆ ಎಂಜಲ್ ಅದು ಕುಜಲ್ ಇರ್ತದೆ ಅದು. ಕುಜಲತ್ತ ಅವು ಇತ್ತ ಅರೆಗೆ ಧೈರ್ಯ ಅವತ್ತಂದೆ ಮೇಡದ ಪಾತ್ರ ನಡಪುಂಡಿಗೆ 2 ತಿಂಗಳು ಬರು ಒಂದು ಬಂದು ಧೈರ್ಯ ಉಂಟು ಓಕೆ ಏನ್ ಕಾಮಿಡಿ ಅಲ್ವ ರಂಜಣ್ಣ ಅವಲ್ಲ ಕೊರ್ಲಿ All a good performance, excellent. Thank you, ಮಸ್ತ್ thank you. ಖುಷಿ ಆಂಡಿಗಲ್ಲ ಪರ್ಫಾರ್ಮೆನ್ಸ್ ಲೈಕ್ ಕಾನ್ಸೆಪ್ಟ್ ಇತ್ತಂಡು ಕ್ಲೀನ್ ಪರ್ಫಾರ್ಮೆನ್ಸ್ ಇತ್ತಂಡು ಅನ್ನೆಸೆಸರಿ ಡಬಲ್ ಮೀನಿಂಗ್ ಡೈಲಾಗ್ಸ್ ಅಂಚ ಪುರ ಇತ್ತಜಿ ಅಂಚ ಹೆಂಗ್ ಮಸ್ತ್ ಇಷ್ಟ ಅಂಡ್ ವೆರಿ ಕ್ಲೀನ್ ಪರ್ಫಾರ್ಮೆನ್ಸ್ ಎಂಟರ್ಟೈನ್ಮೆಂಟ್ ಪೂರ ಜನ ಎಂಜಾಯ್ ಮಾಡ್ಕೊಂಡಿರ್ತಾರೆ ಈತ್ ಟಯರ್ಡ್ ಆತೇರು ಪೂರ ಜನ ಅಂಚಾಣ್ಲ ಮಸ್ತ್ ಕ್ಲಾಪಿಂಗ್ ನಿಗಲ್ನ ಪರ್ಫಾರ್ಮೆನ್ಸ್ಗೆ ತಿಕ್ಕೊಂಡಿತ್ತಂಡು ಬಾರಿ ಶೋಕ್ ಆತಂಡು ತುಲೆ ಇದಮುಟ್ಟಲ್ಲ ಕೇಳೋದುಂಡು ಅಜ್ಜಿನ ಲುಕ್ ಅವ್ರನ್ನ ಪರ್ಫಾರ್ಮೆನ್ಸ್ ವೆರಿ ನ್ಯಾಚುರಲ್ ಪುಷ್ಪರಾಜ್ ಸರ್ ಯು ಡಿಡ್ ಗ್ರೇಟ್ ಜಾಬ್ ಎವ್ರಿ ಒನ್ ಡಿಡ್ ಇನ್ ಫ್ಯಾಕ್ಟ್ ವೆರಿ ನೈಸ್ ಥ್ಯಾಂಕ್ ಯು ನಾല് ತೀರ್ಪುಗಾರರೆಲ್ಲ ಭಾರಿ ಎಡ್ಡ ಕಮೆಂಟ್ ಕೊಡ್ತಾರೆ ಅಂಜನೆ ಇದು ಅಕೇರಿಗಾದು ಸುರೇಶ್ ಶೆಟ್ರು ಲೇರು ಅರ್ಧ ದಾನ್ ಬೇರೆ ಕೇರ್ ಗವಲೆ ಬಾರಿ ಪೊರ್ಲುಡು ಮಲ್ತೇರು ಒಂದು ನೀರ ಸಾವಂತುಂಡು ಅನ್ನ ನಡು ಲಾಸ್ಟ್ ಟೀಮ್ ಬರ್ತದೆ ಬಾರಿ ಪೊರ್ಲು ಪರ್ಫಾರ್ಮೆನ್ಸ್ ಮಲ್ತೇರು ಥ್ಯಾಂಕ್ ಯು ಸರ್ ನನ್ನ ಬಹುಶಃ ಟಾಸ್ಡ್ ಗೊತ್ತವಡು ವಿನ್ನರ್ ಏರು ರನ್ನರ್ ಏರು ಪಂಡದು ಆ ಮಟ್ಟಕ್ಕಂತೂ ಉಂಟಾಯರು ಬಾರಿ ಪೊರ್ಲುದ ಟೀಮ್ ಎಡ್ಡೆ ಫ್ಯೂಚರ್ ಉಂಟು ವಿಶ್ ಗುಡ್ ಲಕ್ ಥ್ಯಾಂಕ್ ಯು ಸರ್ ಏತ್ ಖುಷಿ ಅಂಡ್ ಕಮೆಂಟ್ಗೆ ಅಂದು ಕಮೆಂಟ್ಗೆ ಮಸ್ತ್ ಖುಷಿ ಆಗುಂಟು ಅಂದು ಏರಗಲ್ಲ ಥ್ಯಾಂಕ್ಸ್ ಮಾಡ್ರಂడి నాగార్జున ఇంట్లో కూడా నాగార్జున ఏరో ఇంట్లో మ్యూజిక్ మ్యూజిక్ ఓకే మ్యూజిక్ ಕೊರ್ನಂಚಿನ ನಾಗಾರ್ಜುನ ದಯಮಾಲ್ತದ ವೇದಿಕೆಗೆ ಬರೋದು ಕೇಳೋದಿಲ್ಲ ಜೋರಾಯನ ತಾಟಿನ ಕೊರ್ಲೆ ಖಂಡಿತವಾದ ಒಂದು ಎಡ್ಡೆ ಮ್ಯೂಸಿಕ್ ಕೊಂಚ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಎಂಕ್ಲನ ಐಡಿಯಾಸ್ ಪ್ಲಾನಿಂಗ್ ಎಲ್ಲ ಪಂಡು ಕೊರ್ನಂಚಿನ ಒಂದು JP ತುಮಿನಾಡು ಜಯಪ್ರಕಾಶ್ ತುಮಿನಾಡು ವೇದಿಕೆ ಓಕೆ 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 ಕುಡಂಜಿ ತಂಡದಾರು ಖಂಡಿತ ಇಂಜಿನ ಒಂಜಿ ಬೆಳವಣಿಗೆ ಉಪ್ಪೋಡು ಕುಡಂಜಿ ತಂಡದಾಗೆಲ್ಲ ಸಪೋರ್ಟ್ ಮಲ್ತೊಂದಿಲ್ಲ ಅಂಚನೆ ಎಂಗ ಎನ್ನ ಊರ್ದಾಕಲ್ಲ ಒಂಜಿ ಗುಣ ದಾದಾನ್ ಪಂಡನ ನಾಡ ಎಂಕಲ್ನ ಗುಣ ದಾದಾನ್ ಪಂಡನ ನಾಡ ದಾದಲ ದಿಕ್ಕಡು ಕುಕ್ಕು ಅದುಪ್ಪು ಮುಸುಂಬಿ ಅದುಪ್ಪು ದಾದ ದಿಕ್ಕಲ್ಲ ಎಂಗ್ಲ ಪಟ್ಟು ತಿನ್ಪುಣಕ್ಲು ಇದು ಎಂಕ ದಿಕ್ಕಂಡ ಯಾನ್ಲ ಪಟ್ಟುವೆ ಪಣ ಒಂಜಿ ಎಂಗಲ್ಲ ಊರ್ದ ಗುಣ ಅವು ಅಂಚದಿತ್ತ ಉದ್ದೇಶ ದಾಲ ದಿಕ್ಕಡ ಪಟ್ಟುಗ ಫ್ರೂಟ್ಸ್ ಬರ್ತಾರೆ ಫ್ರೂಟ್ಸ್ బాగుందా ఓకే నీకు పట్లే పట్టంది గుల్ల అన్న దాదాల తిక్కులే కావాడు ఏటావాడు సొల్మల్ 2 ಲಕ್ಷ ಕೊನಪುನಕ್ಲಿ ಏರು ಖೇನ್ ಪ್ರಾಪರ್ಟೀಸ್ ಬೆಲೆ ತಿಳಿಪಾಲೆ ಎಸಲು ಮೂಜತ ವಿನ್ನರ್ ನಕಲಿ ಏರು ಈ ಪ್ರಶ್ನೆಗೆ ಉತ್ತರ ದಿಕ್ಕು ನಂಚಿನ ದಿನಕಲು ಕೈತಲ್ ಬರೋದುಂಡು ಅಂಚನೆ ಇನಿ ಪಿದಡು ನಂಚಿನ ಪೊರ್ತು ಪಂಡಿನ ನಾಡ ದೊಂಬದ ಸಂಚಿಕೆಡು ನನ್ನ ಒಂಜಿ ತಂಡನು ಎದುಕೊನು ನಂಚಿನ ಪೊರ್ತುಗು ಎಡಮಲ್ಪು ನಂಚಿನ ಪೊರ್ತು ಖಂಡಿತವಾದ ಪೋಪನೆ ಕುಟುಂಬ ಪನ್ಪುನಂಚಿನ ವಿಚಾರ ದಾದಾನ್ ಪಂಡಿನ ನಾಡ ಅದ್ಭುತವಾದ ನಂಚಿನ ವೇದಿಕೆಯನ್ನು ಸೃಷ್ಟಿ ಮಲ್ಪಡು ನಾಡ ಸುಮಾರು ಜನತ ಬೆಂಬಲ ಉಂಡು ಸಹಕಾರ ಉಂಡು ಮಲ್ಲ ಸಹಕಾರ ಕೊರ್ನಾಗಲು ಖೇನ್ ಪ್ರಾಪರ್ಟೀಸ್ ಅಂಚನೆ ಸಿಟಡಲ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣಾ ಮಸಾಲಾಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ರಾಯಲ್ ಗ್ರೂಮ್ ಮಿಗ್ಲಿಗೆ ಮಾತಾ ಉಡಲ್ ನಿಂಜಿನ ಸೋಲ್ಮೆಂಟ್ ಸಂದ ಒಂದಿಲ್ಲ ನನ್ನ ದುಂಬದ ಸಂಚಿಕೆಡು ನನಾತ ತೆಲಿಕೆಗೋಸ್ಕರ ನಮ್ಮ ಖಾತಂದು ಬುಗ ಅಣ್ಣ ತೂ ಒಂದು ಬ್ಲೇ ನಮ್ಮ ಟಿವಿ What a comedy!